ಮಾತೆರೆಗ್ಲ ಯೇಸು ದೇವರನ ನಾಮಡ್ ಉಡಲ ದಂಚಿನ ಸೊಮ್ಮೆಲು ಮತ್ತಾಯ ಬರೆತ 24ನೇ ಸಂಧಿ ವಾಕ್ಯಲು 42 ಇಂಚ ಉಪ್ಪುನಾಗ ನಿಕ್ಲೆ ಕರ್ತವ್ಯ ಬರ್ಪಿನ ದಿನ ನಿಕ್ಲೆಗ್ ಗುತ್ತಾಂದತೆ ಉಪ್ಪು ನೆಡ್ದು ಎಚ್ಚರಿಕೆ ಆದುಪ್ಪುಲೆ ಕಲ್ವೆ ಬರ್ಪಿನ ಗಲಿಗೆ ಇಲ್ಲದ ಯಜಮಾನಾಗ ತೆರಿದಿತ್ತಂಡ ಆಯೆ ಎಚ್ಚರಿಕೆಡು ಹಿತ್ತದು ತನ್ನ ಇಲ್ಲಗ ಮಾಟೆದೆಪ್ಪರೆ ಬುಡ್ತುವಾಯೆ ಪಂದು ತಿರಿಯೊಲ್ಲೆ ಅಂಚಾಯ ನೆಡ್ದು ನಿಕುಲ್ಲ ತಯಾರದುಪ್ಪುಲೆ ನಿಕುಲು ಎನ್ನಂದಿ ಗಲಿಗೆಡು ನರಮಾನಿ ಮಗೆ ಬರ್ಪೆ ಅಂಚಾಂಡ ಯಜಮಾನೆ ತನ್ನ ಇಲ್ಲು ದಾಖಲೆಗು ಪೊರ್ತುಗು ಒಣಸು ತಿನಸು ಕೊರಿಯರೆ ಅಕ್ಲೆಗ್ ಮಿತ್ತು ದೀತಿನ ನಂಬಿಕೆದಾಯಲ ಬುದ್ಧಿವಂತೆಲ ಅಂಚಿತ್ತಿ ಬೇಲೆದೈ ಏರು ಯಜಮಾನೆ ಪಿದಾಯಿಪೋದು ಬಣ್ಣ ಮುಟ್ಟ ಜವಾಬ್ದಾರಿಡಿದು ಬೇಲೆ ಮಲ್ಪುನಾಯನೇ ಭಾಗ್ಯವಂತೆ ಅಂಚಿತ್ತು ನಾಯನು ಆಯೆ ತನ್ನ ಮಾತ ಆಸ್ತಿದ ಮಿತ್ತು ನೇಮಕ ಮಲ್ಪುವೆ ಪಂದು ನಿಕ್ಲೆಗ್ ನಿಜಾದು ಪನ್ಪೆ ಆಂಡ ಆ ಹಾಳ ಬೇಲೆದಾಯೇ ತನ್ನ ಯಜಮಾನೆ ಬರಿಯರೆ ತಡೆ ಮಲ್ಪುವೆ ಪಂದು ತನ್ನ ಉಡಲಡು ಎನ್ನೊಂದು ತನ್ನ ಜೊತೆ ಬೇಲೆ ದಾಖಲೇಕ ಹಾಕ್ಯರೆ ಸುರು ಮಲ್ತದು ಪರ್ಪೆಲ್ಲರ ಜತೆಟು ತಿನ್ನೊಂದು ಪರೊಂದು ಉಪ್ಪುವೆ ಆಂಡ ಆಯೆ ಎನ್ನೊಂದಿ ದಿನೋಟ್ಲ ತಿರಿಯಂದೆ ಗಲಿಗೆಡ್ಲ ಆ ಬೇಲೆದಾಯನ ಯಜಮಾನ ಬರ್ತದು ಆಯೆಗ್ ಭಯಂಕರ ಪೆಟ್ಟು ಕೊರ್ಪಾದು ಕಪಾಟಿಲೆಗ್ ಆವುಡಯ ಗತಿನು ಆಯೆಗ್ ನೇಮಕ ಮಲ್ಪುವೆ ಅವಳು ಅರಬಾಯಿಲ ಕಟಕಟ ಕೂಲಿ ಕಡಪಿನವಲ ಉಪ್ಪುಂಡು ಆಮೇನ್. ಪ್ರಿಯರೇ, ಯೇಸು ದೇವರೇನಿ ಎಂಕ್ಲೆಗ್ ಆರೆನ ರಡ್ಡನೆ ಬರ್ಪುನ ಸಮಯನ ಎಂಕ್ಲೆಗ್ ತೆರಿಪಾಂದುಲ್ಲೇರು ಅಂಡ ಅವು ಏಪಂದು ಏರೆಗ್ಲ ಗೊತ್ತಿಜಿ ಅವೇಕಾದೆ ಆರ್ನ ಇನ್ನಿತ ಸಂದೇಶಡು ಅಲ್ಪ ಒರಿ ಕಲ್ವೆನ ಐ ಎಂಚೋ ಕಂಡುವೆ ಪಂದು ಉಲ್ಲೇಖ ಮಲ್ತದೇರು ಪಂಡ ಎಂಕ್ಲೆಗ್ ಏರೆಗ್ಲ ಗೊತ್ತುಪ್ಪುಜಿ ಆ ಸಮಯನು ತೂದು ಇಲ್ಲಡು ಉಪ್ಪಂದಿನ ಸಮಯ ತೂದು ಆ ಕಲ್ವೆ ಇಲ್ಲಗ ಬತ್ತದು ಕಂಡರೆ ಪ್ರಯತ್ನ ಮಲ್ಪುವೆ ಅಂಚನೆ ಪ್ರಿಯರೇ ಒಂದು ಎಂಕ್ಲೆಗ್ ಎಂಕಲು ಏಪ ದೇವರಿನ ವಾಕ್ಯಡು ಇಜ್ಜಾಂದೆ ಪಂಡ ಪುದರ್ಗಾದ ಕ್ರೈಸ್ತೆ ಪಂದು ಈ ಲೋಕದ ಸಂಪ್ರದಾಯನ ಮಲ್ತೊಂದೆ ಉಪ್ಪುನಾಗ ಸೈತಾನೆ ಗೊತ್ತುಂಡು ಇಂಬೆ ಒರಿ ಕಲ್ವೆ ಕ್ರೈಸ್ತೆ ಎಂದು ಪುದರ್ಗು ಮಾತ್ರ ಪಿದಾಡಿದು ಕ್ರೈಸ್ತೆ ಲೆಕ್ಕ ತೋಜುವೆ ಉಲೈ ದಾಲ ಇಜ್ಜಿ ನಿಜವಾದ ಕ್ರೈಸ್ತೆ ಹಿಜ್ಜಿ ಪಂಡು ಅವೇಕಾದ ಪ್ರಿಯರೇ ಯೇಸು ದೇವರಿ ಎಂಕ್ಲೆಗಿನಿ ಸದಾ ತಾಯರ ಆದು ಉಪ್ಪೋಡೊಂದು ಪನೊಂದುಲ್ಲೇರು ಪ್ರಿಯರೇ ಈ ಪ್ರತಿದಿನ ಎಂಕಲು ನ್ಯೂಸನ್ನು ಕೇನೊಂದುಪ್ಪ ಅಂಚನೆ ನೇಪಾಳಡು ದಾದ ಆತನಂದು ಮಾತೆರೆಗ್ಲ ಗೊತ್ತುಂಡು ಅಕ್ಲು ಏರ್ಲೆಲ್ಲ ನೆನ್ನಿದಿಜಿ ಪ್ರಿಯರೇ ಈ ಒಂಜಿ ಹೊಸ ದಿನ ಅಕ್ಲೆಗ್ ತೂವೆರೆ ಆಪುಂಡು ಪಂಡು ಆ ನೇಪಾಳಡ್ದು ಗುಡ್ಡ ಜರಿದು ಆ ಬರ್ಸದ ಬೊಲ್ಲಾಗ ಏತೋ ಕುಟುಂಬಲು ಸೈತು ಪೋಯರು ಪಂಡ ಪ್ರಿಯರೇ ಯಾನು ಅಲ್ಪ ಆತಿನ ವರ್ಣನೆ ಪನ್ಪನ್ ದಾಲ ಸುದ್ದಿ ಪನ್ಪನತ್ ಆಂಡ ಎಂಕಲ್ನ ಜೀವನಲ್ಲ ಉಂದೆ ಆಯರೆ ಖಂಡಿತ ಅದು ಅವಕಾಶ ಮಸ್ತು ಉಂಡು ಅವೇಕಾದು ಆ ಸಮಯಡು ಆ ಗಲಿಗೆಡು ಎಂಕ್ಲೆಗ್ ವಾ ದೇವೆರಗಳ ನಟ್ಟರೆ ಹಾಪುಜಿ ದಾಯಪಂಡ ಎಂಕಲು ಆ ಗಲಿಗೆಡು ಹಾಪನ ಸಮಯದ ಆ ಪರಿಸ್ಥಿತಿನೇ ಎಂಕಲು ಎಂಚ ಅವೇನು ಸುಧಾರಪರೆ ಅವೇತ ಬಗ್ಗೆನೇ ಎಂಕಲು ನೆನ್ನೊಂದುಪ್ಪ ಅತ್ತಂದೆ ಖಂಡಿತ ಅದು ಎಂಕಲಿಗೆ ದೇವರನ
ನೆನಪು ಉಪ್ಪುಜಿ ಆಂಡಲ ಆ ಸಮಯ ಬತ್ತಂಡಲ ಪ್ರಯೋಜನ ಇಜ್ಜಿ ಪ್ರಿಯರೇ ದಾಯಿಗೆ ಪಂಡ ಎಂಕ್ಲಿಗೆ ಪ್ರತಿದಿನಲ ಆರ್ನ ವಾಕ್ಯದ ಮುಖಾಂತರ ಎಂಕಲು ಎಂಚ ಪರಿಶುದ್ಧ ಆದ ಜೀವನ ಮಲ್ಪೊಡೊಂದು ಎಂಕ್ಲೆಗ್ ತೆರಿಪಾಂದುಲ್ಲೇರು ಅಂಚನೆ ಒಂಜಿ ಪೇತ್ರೆ ಮೂಜಿನ ಸಂಧಿ 16ನೇ ವಾಕ್ಯಡ್ ಕರ್ತವನ ದೃಷ್ಟಿ ಎಡ್ಡೆಂತಿನ ಆಕಲೆಗೆ ಮಿತ್ತು ಹುಂಡು ಆಯೆ ಅಕಲಿನ ಪ್ರಾರ್ಥನೆಗೆ ಕೆಬಿ ಕೊರ್ಪೆ ಆಂಡ ಕರ್ತವ್ಯ ದುಷ್ಟರಿಗೆ ವಿರೋಧಾದು ಹುಲ್ಲೆ ಪನದುಲ್ಲೇರು ಖಂಡಿತ ಅದು ಪ್ರಿಯರೇ ಎಂಕಲ್ ಈ ಲೋಕದ ಜೀವನ ಮಲ್ತಂದು ಉಪ್ಪುನಾಗ ಎಂಕಲ್ ಏರನಲ್ಲ ಏರ ಎಂಕಲ್ನ ವಿರೋಧ ಉಲ್ಲೆ ಕೋಪಿಷ್ಟ ಉಲ್ಲೆ ಅಂಚಿತ್ತಿನಕ್ಲು ಎಂಕಲ್ ಏರ್ಲ ಮೋಕೆ ಮಲ್ಪುಜ ಎಂಕಲ್ ಏರನ್ನ ಎಂಕಲ್ ಇಷ್ಟ ಮಲ್ಪ ಏರು ಎನ್ನ ಒಟ್ಟಿಗೆ ಎನ್ನ ಪ್ರತಿಯೊಂಜಿ ಕಾರ್ಯಗಳ ಎನ್ನ ಪ್ರತಿಯೊಂಜಿ ಪಾತೆರೆಗಳ ಎಡ್ಡೆ ಆದ ಏರು ಸಮ್ಮತ ಕೊರ್ಪೆನ ಆಯ್ನ ಎಂಕಲ್ ಮೋಕೆ ಮಲ್ಪ ಪ್ರೀತಿ ಮಲ್ಪ ಅಂಚನೆ ದೇವರೆಲ್ಲ ಎಂಕಲೆಗ್ ಅವೇನೇ ತೆರಿಪಾಂದುಲ್ಲೇರು ಅಂಚನೆ ಪ್ರಿಯರೇ ರಡ್ನೆ ಪೇತ್ರಡು ಮೂಜಿನೆ ಸಂಧಿ ವಾಕ್ಯ ಎಡ್ಮೆನೆಟ್ ಕರ್ತವಾಗ ಒಂಜಿ ದಿನ ಸಾರ ವರ್ಷದ ಲೆಕ್ಕಲ ಸಾರ ವರ್ಷಲು ಒಂಜಿ ದಿನದ ಲೆಕ್ಕಲ ಉಂಡು ಅಂಚಾದ ಪ್ರಿಯರೇ ಪ್ರತಿದಿನಲ ಬೈಬಲ್ದ ವಾಕ್ಯలను ಜ್ಞಾನ ಮಲ್ತೊಂದು ನಮಕ್ ತಿಕ್ಕಿನ ಪ್ರಕಟಣೆಯನ್ನು ಪಂಡ ಶುಭ ಸಂದೇಶವನ್ನು ಬೇತೆ ಜನಕಲೊಟ್ಟಿಗೆ ಪಟ್ಟೊಂದು ಬೊಕ್ಕ ನಿತ್ಯ ಜೀವವಾದ ಯೇಸು ದೇವರನ ರಡ್ಡನೆ ಬರ್ಪಿನ ಗಲಿಗೆಗೆ ಕಾತೊಂದು ಉಪ್ಪುಗ ಸೊಮ್ಮೆಲು